ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 7:23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳಿ ಜ್ಞಾನುಡು ಗಂಭೀರತದ ಗುಣನು ಧಾರಣೆ ಮಲ್ಪುನ ಮಸ್ತು ಅವಶ್ಯಕವಾದುಂಟು. ಏಪಲ ಸಹ ತಮ್ಮ ಅಭಿಮಾನ ಬರ್ರಬಲ್ಲಿ ಮಾತೆಯರಿಗೆ ಗೌರವ ಕೊರ್ಲೆ. ಪ್ರಶ್ನೆ: ಮಾತಾ ಜೋಕುಲ್ನ ಪ್ರತಿ ಬಾಬನ ಆಶೆದಾದುಂಟು. ಆ ಆಶೆನಿ ಏಪ ಪೂರ್ಣ ಮಲ್ಪರೆ ಸಾಧ್ಯ? ಉತ್ತರ: ಬಾಬನ ಆಶೆಯಾದುಂಡು ಜೋಕುಲು ಇಂಚಿನ ಪುರುಷಾರ್ಥ ಮಲ್ಪಡು ನರಡ್ದು ನಾರಾಯಣ ಅದು ತೊಜಿಪವಡು. ಇಂದೆಟ್ಟೆ ಬಾಬನ ಪ್ರತ್ಯಕ್ಷ ಯಾಪುಂಡು. ಇಂಚಿನ ಪ್ರತ್ಯಕ್ಷತೆನು ಮಲ್ಪಲೆ ಬಾಬನಲ ಗಾಯನಾವಡು ಬೊಕ್ಕ ಜೋಕುಲ್ನಲ ಗಾಯನಾವಡು. ಬಾಬಾ ತೆರಿಪಯರು ಜೋಕುಲೆ ಒಂಜಿ ವೇಳೆ ನಿಕುಲು ನರಡ್ದು ನಾರಾಯಣ ಆಪರ ಪಂದಿತ್ತಂಡ ನಿಕುಲ್ನ ಮಂದಿರಲ ಆಪುಂಡು ಬೊಕ್ಕ ಎನ್ನಲ ಆಪುಂಡು. ಇಂಚಿನ ಪೂಜ್ಯರಯರೆ ಬಾಬನ ಅನುಕರಣೆ ಮಲ್ಪಲೆ. ಎಂಕುಲು ಪೂರ್ಣ ಅನುಕರಣೆ ಮಲ್ಪ ಪಂಡು ನಿಕುಲ್ನೊಟ್ಟಿಗೆ ನಿಕುಲು ಪ್ರತಿಜ್ಞೆ ಮಲ್ತೊನ್ಲೆ. ಗೀತೆ: ವಾಹ ದಿನೋಡ್ದು ಸೇರಿದ ಎಂಕುಲು ನಿಕುಲು. ಓಂ ಶಾಂತಿ. ಜೋಕುಲ ಅನುಭವ ಮಲ್ಪರು ಜೋಕುಲಿಗೆ ಭಾಸ ಪಂಡಿತ್ತಂಡ ಅವಶ್ಯವಾದ ಎಂಕುಲು ಪೊಸ ಪ್ರಪಂಚಗಾದ ಮಾತಾ ಪೊಸ ಪಾತೆರನು ಕೇನುವ. ಎಂಕಲ್ನ ಈ ಪ್ರೀತಿ ಪೊಸತಾದುಂಡು ಬೊಕ್ಕ ಏರ್ನಲ ಪ್ರೀತಿ ಪರಂಪಿತ ಪರಮಾತ್ಮನ ಎದುರುಡು ಪೆರೆ ಸಾಧ್ಯಜ್ಜಿ. ಐನರ್ದವರ ಇಂದುವಂತು ಪೊಸ ಪಾತೆರಾಂಡತ್ತೆ. ನಿಕ್ಲೆಗ್ ಗೊತ್ತುಂಡು ಬಾಬಾ ಪತಿತ ಪಾವನ ಆದುಲ್ಲೆರು. ಪರತ್ತು ಪ್ರಪಂಚನು ಪತಿತ ಪೊಸ ಪ್ರಪಂಚನು ಪಾವನ ಪಂಡು ಪನ್ಪೆರು. ನಿಖಲ್ನ ಪ್ರೀತಿ ಪೊಸ ಪ್ರಪಂಚದೊಟ್ಟಿಗೆ ಜೋಡಣೆಯಾದುಂಡು. ಎಂಕಲ್ನ ಪ್ರೀತಿ ಈ ಪೊಸ ಪ್ರಪಂಚ ಸೊರ್ಗೊಡುಂಡು ಪಂಡು ನಿಕುಲು ಜೋಕುಲೆ ಗೊತ್ತುಂಡು. ಐನು ಶಿವಾಲಯ ಪಂಡು ಲೆಪ್ಪೆರು. ಇಂದೆಕ್ ವೇಶ್ಯಾಲಯ ಪಂಡು ಪನ್ಪೆರು. ಅವಶ್ಯವಾದ ಮುಲ್ಪ ವಿಕಾರಿ ಮನುಷ್ಯರುಳ್ಳೆರು. ಸತ್ಯಗೊಟ್ಟು ನಿರ್ವಿಕಾರಿ ಲುಪ್ಪೆರು. ಐನರ್ದವರ ಶಿವಾಲಯ ಪನ್ಪೆರತ್ತೆ. ಮುಲ್ಪ ವಿಕಾರಿ ಮನುಷ್ಯರುಳ್ಳೆರು. ಸತ್ಯಗೊಟ್ಟು ನಿರ್ವಿಕಾರಿ ಲುಪ್ಪೆರು. ಐನರ್ದವರ ಶಿವಾಲಯ ಪನ್ಪೆರತ್ತೆ. ಶಿವ ಬಾಬಾ ಇಂಚಿನ ನಿರ್ವಿಕಾರಿ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರು. ಬೊಕ್ಕ ನಿಕ್ಲೆ ಗೊತ್ತುಂಡು ಅವಶ್ಯವಾದಿ ಪ್ರಪಂಚಡು ದೇವತೆಲ್ನ ಚಿತ್ರ ಉಂಡು. ಈ ದೇವತೆಲು ಹೊಸ ಪ್ರಪಂಚಡು ಉಪ್ಪುನಕುಲಾದುಲ್ಲೆರು. ಭಾರತವಾಸಿಲಂತೂ ಮಾತೆಲ್ಲ ಮರೆತು ಪೋತೆರು. ಎಂಕಲ್ನ ಹಿಂದೂಸ್ತಾನನು ಪ್ರಿಯ ಪಂಡು ಪನ್ಪೆರು. ಅಂದು ಅವಶ್ಯವಾದ ಪ್ರಿಯ ಆದಿತ್ತುಂಡು. ಅಂಡ ವಾಸ್ತವಡು ಹಿಂದೂಸ್ತಾನ ಪನ್ಪುನ ಪುದರಿಜ್ಜಿ ಭಾರತ ಕಂಡ ಪಂದು ಪನ್ಪೆರು. ಐರ್ದವರ ಅವಶ್ಯವಾದ ಇಂದು ಹೊಸ ಪಾತೆರದ ಆದುಪುಣತೆ ಪಂದು ಜೋಕ್ಲೆ ಗೊತ್ತುಂಡು. ಇಂಚಿನ ಪಾತೆರನು ಏಪಲ ಕೇಂದಿಜಿ. ಈ ಜ್ಞಾನ ಇಡೀ ಪ್ರಪಂಚಡ್ದುಲ ಭಿನ್ನವಾದುಂಡು. ಭಾರತವಾಸಿಲ್ನ ಮಂದಿರಲು ಮಸ್ತುಂಡು. ಆಂಡ ಕ್ರಿಶ್ಚಿಯನ್ನರ್ನ ಒಂಜೇ ಚರ್ಚ್ ಉಪ್ಪುಂಡು. ಬೇತೆ ಬೇತೆ ಚರ್ಚ್ನು ಮಲ್ಪೊಲಿ. ಸತ್ಯಗೊಟ್ಟಂತೂ ಒವ್ವೇ ಮಂದಿರಲು ಉಪ್ಪುಜಿ. ದೇಪಂಡ ಚೈತನ್ಯ ದೇವತೆಲ್ನ ರಾಜ್ಯ ನಡಪುಂಡು. ದೇವತೆಲು ಶಿವಾಲಯ ಪೊಸ ಪ್ರಪಂಚಡು ರಾಜ್ಯ ಮಲ್ತೊಂದಿತ್ತೆರು. ಇತ್ತೆ ಎಂಕುಲು ಪೊಸ ಪ್ರಪಂಚಗೂ ಪೋಂದುಲ್ಲ ಪಂದು ಜೋಕ್ಲೆ ಗೊತ್ತುಂಡು. ಐನರ್ದವರ ಈ ವಿಚಾರವುಲ್ಲ ಸಹ ಏಪಲ ಮಲ್ಪೆರಬಲ್ಲಿ. ಬಾಬಾ ಈ ಪೊಸ ಇಲ್ಲುನು ಮಲ್ತುದೆರು ಪಂದು ವಾಸ್ತವಡು ಪರತ್ ಪ್ರಪಂಚಡು ಇಂದುಲ ಸಹ ಪರತಾದುಂಡು. ಎಂಕುಲ್ನ ಪ್ರೀತಿ ಇತ್ತೆ ಪೊಸ ಪ್ರಪಂಚದೊಟ್ಟಿಗೆ ಉಂಡು. ಆತ್ಮದ ಪ್ರೀತಿ ಪರಮಾತ್ಮನೊಟ್ಟಿಗೆ ಉಂಡು. ಎದುರುಡು ಕುಲ್ದರು ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಬ್ರಹ್ಮನ ಜೊತೆ ಪ್ರೀತಿ ಉಂಡು ಪಂದು ಮನುಷ್ಯರು ತೆರಿವಿರು. ಅಂಡ ಎಂಕಲ್ನ ಪ್ರೀತಿ ಒರಿ ಶಿವಬಾಬನೊಟ್ಟಿಗೆ ಉಂಡು. ಬೇತೆ ಏರ್ನ ಮಿತ್ತುಲ ಇಜ್ಜಿ. ಭಲೆ ನಿಖಲ್ನ ಪುದರು ಬೀಕೆ ಆದುಪ್ಪು. ಅಂಡ ಬ್ರಹ್ಮನೊಟ್ಟಿಗೆ ಪ್ರೀತಿ ಇಜ್ಜಿ. ಈ ಬ್ರಹ್ಮರಂತೂ ದೇಹಧಾರಿಯಾದುಲ್ಲಿರತ್ತೆ. ಜನನ ಮರಣಡು ವರ್ಪೆರು. ನಿಖಲು ದೇಹದೊಟ್ಟಿಗೆ ಸಂಬಂಧ ನೋದಿ ಏರಬಲ್ಲಿ. ಆ ಗುರುಕುಲಂತೂ ತಮ್ಮ ಪುದರ್ನು ಸಚ್ಚಿದಾನಂದ ಪಂಡು ದೇವಣುವೆರು. ಅಂಡ ಸಚ್ಚಿತ್ ಆನಂದ ಸ್ವರೂಪ ಪಂಡು ಪರಮಾತ್ಮಗೆ ಪನ್ಪಿರತ್ತೆ. ಆತ್ಮ ಸಚ್ಚಿತ್ ಆನಂದ ಸ್ವರೂಪ ಶಾಂತ ಸ್ವರೂಪ ಜ್ಞಾನ ಸ್ವರೂಪ ಆದಿತ್ತಂದು ಇತ್ತೆನಿಗುಲು ಕೂಡ ಸಂಗಮಡು ಆಪರು. ಎಂಚ ಬಾಬನ ಮಹಿಮೆ ಜ್ಞಾನ ಸಾಗರ ಶಾಂತಿ ಸಾಗರ ಪಂಡುಂಡೋ ಅಂಚೆನೆ ನಿಕುಲ ಸಹ ಸಚ್ಚಿತ್ತಾನಂದ ಸ್ವರೂಪ ಆದುಲ್ಲರು. ಬೀಜ ಬೊಕ್ಕ ವೃಕ್ಷನು ನೆನಪು ಮಲ್ಪನಿರ್ದವರ ಇಡೀ ಜ್ಞಾನ ಬತದು ಬಿಡ್ಕೊಂಡು ಅವಶ್ಯವಾದ ಐನು ಯುಗಕ್ಕುಲುಂಡು. ಇತ್ತೆ ಇದು ಸಂಗಮೇಗವಾದುಂಡು. ಈ ಸಂಗಮೆಗೊನು ಪ್ರಪಂಚದ ಕುಳು ತೆರಿಯೊಂದುಜೇರು. ಭಲೆ ತೆರೆದುಪ್ಪು. ಆಂಡ ಸತ್ಯಗೊಟ್ಟು ಏರ್ಲ ರಾಜ್ಯ ಮಲ್ತೊಂದಿತ್ತೆರು ಪಂಡ ಏರು ರಾಜ್ಯ ಮಲ್ತೊಂದಿತ್ತೆರು. ಎಂಚ ರಾಜ್ಯನು ಪಡೆಯರು ಪನ್ಪನ ಸ್ಪಷ್ಟವಾದ ತೆರೆದಿಜಿ. ಇತ್ತೆನಿಕುಲು ರಾಜ್ಯನು ಪಡೆಯೊಂದುಲ್ಲರು. ಪುನರ್ಜನ್ಮನು ದೆತನೊಂದು ಚಕ್ರೋಡಂತೂ ಅವಶ್ಯವಾದ ಬರುಡಾಪುಂಡು. ಸದಾ ಏರು ಸ್ವರ್ಗೊಡುಪ್ಪೆರೆ ಸಾಧ್ಯಲೆಜ್ಜಿ. ಸ್ವರ್ಗ ಬೊಕ್ಕ ನರಕದ ಪರಿಚಯಲ ಇತ್ತೆ ತಿಕ್ಕುದುಂಡು. ಇತ್ತೆ ಕಲಿಯುಗ ಉಂಡು. ಐದು ಬೊಕ್ಕ ಅವಶ್ಯವಾದ ಸತ್ಯಯುಗ ಆಪುಂಡು ಪಂಡ ಸಂಗಮೆಗೊಟ್ಟೆ ಪರಂಪಿತ ಪರಮಾತ್ಮ ಬತ್ತುದುಪ್ಪೊಡು. ಆರ್ನ ಮಹಿಮೆಲ ಬೇತೆಯಾದುಂಡು. ಒರಿಯನ ಮಹಿಮೆ ನನ್ನೊರೆಗುಪ್ಪೆರೆ ಸಾಧ್ಯಜ್ಜಿ. ಪ್ರತಿ ಒರಿಯನಲ ಕರ್ತವ್ಯ ಬೇತೆ ಸಂಸ್ಕಾರ ಬೇತೆ ಆದುಂಡು.
ಒರಿಯ ನಾವು ನನ್ನೊರೆಗೆ ಹೋಳಿಕೆ ಆಪುಜಿ ಪ್ರತಿಯೊಂಜಿ ಆತ್ಮಡ್ಲ ಅಕಲ್ನಕಲ್ನೇ ಆಯ್ನ ಪಾತ್ರ ಉಂಡು. ನಿಕುಲು ಜೋಕುಲಿಗೆ ತೆರಿಪವಡಾಪುಂಡು ಕೃಷ್ಣ ಗೀತೆದ ಭಗವಂತ ಆದಿಜ್ಜಂಡು ಭಗವಾನ್ ವಾಚ ಯಾನ ರಾಜಯೋಗವನ್ನು ಕಲ್ಪದು ನಿಕುಲೇನು ರಾಜರಿಗುಲ ರಾಜ ಪಂಡ ನರರ್ದು ನಾರಾಯಣ ನಾಡ್ದು ಶ್ರೀ ಲಕ್ಷ್ಮಿ ಅದು ಮಲ್ಪೆ. ನಿಕುಲು ಸೂರ್ಯವಂಶಿ ನಾರಾಯಣರಾಪುರೋ ಅತ್ತು ಚಂದ್ರವಂಶಿ ರಾಮರಾಪುರೋ ಪಂಡು ಬಾಬಾ ಕೇನಿರಿ. ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಕೆಲವರು ಬ್ಯಾರಿಸ್ಟರ್ ಮಸ್ತ್ ಎಡ್ಡೆಕುಲು ನನ್ನ ಕೆಲವರು ಸಾಧಾರಣರಾದುಪ್ಪಿರು. ಕೆಲವರು ಸರ್ಜನ್ ಅಂತೂ ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪಿರು. ಕೆಲವರು ಮಸ್ತ್ ಕಡಿಮೆ ಸಂಪಾದನೆ ಮಲ್ಪಿರು. ವಿದ್ಯದ ಮಿತ್ತು ಮಾತ ಅವಲಂಬಿತಾದುಂಡು. ನಿಕಲ್ಡಲ ಕೆಲವರು ಮಸ್ತ್ ಸಂಪಾದನೆ ಮಲ್ಪನಕ್ಲಾದುಳ್ಳರು. ಸಿಂಹಾಸನದ ಮಿತ್ತು ಕುಳ್ಳೊಂದುಳ್ಳರು. ಇದು ಮಸ್ತ್ ಮಲ್ಲ ಬೇಹದ್ದದ ಈಶ್ವರ್ಯ ಕಾಲೇಜ್ ಆದುಂಡು. ಆ ಕಾಲೇಜುಲು ಅಲ್ಪಕಾಲಗಾದುಪ್ಪುಂಡು. ಈತ್ ಜನ ಉತ್ತೀರ್ಣ ಆದುಪ್ಪಿರು ಪನ್ಪುನ ಮಿತಿ ಇಪ್ಪುಂಡು. ಅಂಡ್ ಇದು ಬೇಹದ್ದದ ಕಾಲೇಜ್ ಆದುಂಡು. ಐನರ್ದವರ ನಿಕುಲು ಹೊಸ ಪಾತೆರನು ಕೇನುವರು. ನಿಕುಲು ಅಬಲೆಯರಿಗೆ ಬಲ ಕೊರ್ಪುನಕುಲು ಆ ಪರಂಪಿತ ಪರಮಾತ್ಮನೇ ಆದುರ್ಲೇರು. ಪರಮಾತ್ಮ ಬಾಬದ್ದೆ ನಮಕ್ ಏತೊಂಜಿ ಬಲ ತಿಕ್ಕುಂಡು. ಎಂಕುಲು ಸೈನಿಕ ಅದು ಯುದ್ಧದ ಮೈದಾನಡು ಉಂತುದ ಪಂಡು ಇತ್ತೆ ನಿಕುಲು ತೆರಿಯುಂಡರು. ಹೊಸ ಪಾತೆರಾದುಂಡತೆ ಗೀತೆಡು ಪಾಂಡವೇರ್ನ ಬೊಕ್ಕ ಕೌರವರ್ನ ಲಡೈನು ತೊಜ್ಪದೇರು. ಆಂಡ ಲಡೈದ ಪಾತೆರಂತಿಜ್ಜಿ ಪ್ರತಿಯೊಂಜಿ ಪಾತೆರ ಪೊಸತಾದುಂಡು ಕೃಷ್ಣ ಭಗವಂತೆತ್ತ. ಅಂಡ ఆయన ಹೊಸ ಪ್ರಪಂಚದ ಸುರುಸುರುತ ಆಯ ಆದುಳ್ಳೆ ಸುರುಕ್ಕಂತೂ ಪಂಡ ಸುರುಡ್ದು ಪತ್ತದು ಮಾತ ಹೊಸ ಪಾತೆರಾದುಂಡು. ಹೊಸ ಪ್ರಪಂಚದ ಸುರುತಕುಲು ಲಕ್ಷ್ಮೀನಾರಾಯಣರಾದುಳ್ಳೇರು. ಐದು ಬೊಕ್ಕ ಅಕಲ್ನ ಜೋಕುಲು ಐನರ್ದವರ ಲಕ್ಷ್ಮೀನಾರಾಯಣರ ಸತ್ಯಯುಗಿ ಮನುಷ್ಯ ಸೃಷ್ಟಿದ ಸುರುತಕುಲಾದುಳ್ಳೇರು. ಮುಲ್ಪ ಮನುಷ್ಯ ಸೃಷ್ಟಿ ರಚಯಿತ ಸುರುತಕುಲು ಬ್ರಹ್ಮ ಆದುಳ್ಳೇರು. ಸುರುಸುತಕುಲು ಪರಂಪಿತ ಪರಮಾತ್ಮ ಸುರುತ ಆರಾದುಳ್ಳೇರು. ಐದು ಬೊಕ್ಕ ಬ್ರಹ್ಮನ ಸುರುತಾರು ಮಲ್ತೇರು. ಐದು ಬೊಕ್ಕ ಲಕ್ಷ್ಮೀನಾರಾಯಣರು ಸತ್ಯೋಗತ್ ಮಾಲಿಕಾದ ಮಲ್ಪೇರು. ಮುಲ್ಪ ಬ್ರಾಹ್ಮಣ ಕುಲದ ಕುಲಾದುಳ್ಳರು. ಬ್ರಾಹ್ಮಣ ಕುಲಕ್ಕೂ ಬ್ರಹ್ಮನೇ ಹಿರಿಯ ಪಂಡು ಗಾಯನ ಉಂಟು. ಬ್ರಾಹ್ಮಣರಂತೂ ಭಲೆ ಅಕುಲ್ಲ ಆದುಳ್ಳೇರು. ಆಂಡ ಬ್ರಹ್ಮಕುಮಾರ ಕುಮಾರಿಯರ್ನ ಪುದರ್ನ ಏಪಲ ಕೇಂದ್ರಿಜಿ ಗೀತೆಡ್ಲ ಸಹ ಈ ಪುದರಿಜ್ಜಿ ಐದವರ ಹೊಸ ಪಾತೆರಾದುಂಡತೆ. ಭಾರತನು ಹಿಂದೂಸ್ಥಾನ ಪಂದು ಪನ್ಪುನ ಕಾರಣ ಹಿಂದೂ ಧರ್ಮ ಪಂದು ಪಣದು ಬಿಡ್ತೇರು. ತಮ್ಮ ಪ್ರಾಚೀನ ಧರ್ಮದ ಪರಿಚಯ ಇಜ್ಜಿ ದೇವತಾ ಧರ್ಮಲ ಹೆಜ್ಜೆ ಇಜ್ಜಿ ತಮ್ಮ ಧರ್ಮನು ತೆರಿವಣಂದೆಪ್ಪುನ ಕಾರಣ ಮಾತಾ ಧರ್ಮಲ್ಲ ಒಂಜೆ ಪಂಡು ಪನ್ಪೇರು. ಭಲೆ ಮಾತಾ ಧರ್ಮಲು ಮುಲ್ಪೊಪ್ಪು ಏರೆಗು ಬೋಡು ಅಕುಲುಪ್ಪೊಲಿ ನಿಷೇಧ ಇಜ್ಜಿ ಮಾತಾ ಧರ್ಮದಕುಲಿಗೆ ಮಾನ್ಯತೆ ಕೊಡ್ತೇರು. ಒವ್ವೇ ಧರ್ಮದಕುಲು ಬತ್ತುದುಪ್ಪು ಪಿದೈಡು ತುಲೆ ಅಕುಲು ಬೇತೆ ಧರ್ಮನು ಪಿದೈ ಪಾಡುವೆರು. ಶ್ರೀಲಂಕಾ ಬರ್ಮಾ ಇಂಚಿನ ಹಿಡಿದು ಭಾರತೀಯರನ್ನು ಪಿದೈ ಪಾಡುವೆರು. ಭಾರತ ಅಂತೂ ವಾಸ್ತವಡು ಪ್ರಾಚೀನ ದೇವಿ ದೇವತಾ ಧರ್ಮದಾದುಂಡು. ಅಂಡ ಅಕುಲಂತೂ ಏರೇ ಬತ್ಪರು ಮಾತೆಲ್ಲ ಒಟ್ಟಿಗೆ ಪೆರಸಾಧ್ಯ ಇಜ್ಜಿ ಅಲ್ಪ ಮುಲ್ಪ ಧರ್ಮದ ಮಸ್ತ್ ಏರುಪೇರುಂಡು. ಭಾರತ ಮಾತಾ ಧರ್ಮಲಿಗೆ ಆಶ್ರಯ ಕೊರ್ಪುವರು ಪಂಡು ಪನ್ಪೇರು. ಆಯ್ನಿರ್ದವರನ್ನೇ ಭಾರತದ ಮಹಿಮೆ ಉಂಡು. ಇತ್ತೆನಿಕುಲು ಮಾತೆಲ್ಲ ಹೊಸ ಪಾತೆರನು ಕೇನುವರು. ಈ ಸಮಯಡು ಭಾರತಡು ದೇವಿ ದೇವತಾ ಧರ್ಮದಕುಲು ಏರ್ಲ ಇಜ್ಜಿರು. ಎಂಕುಲು ಈ ಹೊಸ ಪ್ರಪಂಚಕ್ಕಾದ ಪುರುಷಾರ್ಥ ಮಲ್ತೊಂದುಲ್ಲ ಶಿವಬಾಬಾ ಸ್ವರ್ಗುನು ರಚನೆ ಮಲ್ಪೇರು. ಅಂಚನೆತಿ ಎರಡ ಮಾತೆಲ್ಲ ಬ್ರಹ್ಮನ ಸಂತಾನ ಆದುಳ್ಳೇರು. ಆಂಡ ವಿಶೇಷವಾದ ಬ್ರಹ್ಮ ಪಂಡು ಗಾಯನ ಉಂಡು. ಅಕ್ಲೇನು ಏಪ ರಚನೆ ಮಲ್ತೇರು. ಅವಶ್ಯವಾದ ಸಂಗಮೆ ಕೊಟ್ಟೆ ರಚನೆ ಮಲ್ತೇರು. ವರ್ಣೋಲೇನು ಮಸ್ತ್ ಎಡ್ಡೆ ರೀತಿಡು ತೊಜ್ಪವೇರು. ಎಂಕುಲು ಬ್ರಾಹ್ಮಣರು ಶಿಕೆಗೆ ಸಮಾನ. ಐದು ಬೊಕ್ಕ ದೇವತೆಲು ಕ್ಷತ್ರಿಯರು ವೈಶ್ಯರು ಶೂದ್ರರಾಪ. ಐನರ್ದವರ ಈ ಜ್ಞಾನಲ ಸಹ ಮಸ್ತ್ ಗುಹಿಯ ಬೊಕ್ಕ ರಮಣೀಕವಾದುಂಡು. ಇಂದು ಪರಿಶ್ರಮದು ಮನುಷ್ಯರನ್ನ ಬುದ್ಧಿ ಇಡುಕೊಳ್ಳುಂಡು. ನಿಕುಲು ಜೋಕುಲು ಈ ಜ್ಞಾನವನ್ನು ಎಡ್ಡೆ ಧಾರಣೆ ಮಲ್ತೊನಡು. ಏಪಲು ಸಹ ಬ್ರಾಹ್ಮಣಿಯರನೊಟ್ಟಿಗೆ ಕೋಪ ಮಲ್ತೊಂಡ ಬಲ್ಲಿ ಕೋಪ ಮಲ್ತೊಂದು ವಿದ್ಯೆಯನ್ನು ಬಿಟ್ರೆ ಬಲ್ಲಿ ಇಜ್ಜಿ ಪಂಡಿತ್ತಂಡ ರಸ ತಲುಗು ಪೋದು ಬಿಡ್ಪರು. ಬಾಬಾ ತಿರುಪೇರೆಗಾದು ಬೈದ್ಯರು ಪಂಡಿತ್ತಂಡ ಕೇನೊಡತ್ತೆ ಭಕ್ತಿ ಮಾರ್ಗೋಡು ಗೀತೆಯನ್ನು ಕೇನುವೇರು ಪಂಡಿತ್ತಂಡ ಏತೊಂಜಿ ನಿಯಮಲುಪ್ಪುನು ಅಕಲು ಪೂರ್ಣ ನಿಯಮರ್ದು ಕೇನುವೇರು. ಮಂದಿರೋಡ್ಲ ಸಹ ನಿಯಮ ಪೂರಕವಾದ ಪೋಪೇರು. ಪ್ರತಿನಿತ್ಯ ಪಕ್ಕಾ ನಿಯಮನು ದೀವನುವೆರು. ನಿಖಿಲ ನಿಯಮ ಅಂತೂ ಮಸ್ತ್ ಕಠಿಣವಾದುಂಡು. ನೆನಪುನು ಒಂಜಿಗಳಿಗೆ ಅರ್ಧಗಳಿಗೆ ಇಂಚೆನೇ ಜಾಸ್ತಿ ಮಲ್ಪೋಡು. ಬಾಬನ ನೆನಪು ಮಲ್ಪನೆದವರ ಬುದ್ಧಿದ ಬೀಗ ಓಪನ್ ಆಪುಂಡು. ವಿಚಾರ ಸಾಗರ ಮಂತನು ಶಿವಪಾಪ ಮಲ್ಪುಜರ ಅಕ್ಲೆಗ್ ವಿಚಾರ ಸಾಗರ ಆತನ ಮಂಥನದ ಅವಶ್ಯಕತೆನೇ ಇಜ್ಜಿ. ಅಂಡ ನಿಖಿಲಿಗೆ ಅವಶ್ಯಕತೆ ಉಂಡು. ಏರೆಗೆ ಎಂಚ ತೆರಿಪೋಡು. ಐನಿರ್ದವರ ಏಪಲು ಸಹ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ಓರಿಂದ ನೊರೆಗೆ ಗೌರವನು ಕೊರುಡು. ನಿಖುಲು ಜೋಕುಲಿಗೆ ಮಹಾರಥಿಲಿಗೆ ಗೌರವ ಕೊರ್ಪುನಿ ಬರ್ಪುಜಿ. ಬ್ರಾಹ್ಮಣಿಯರು ಏರುಲ್ಲಿರೋ ಅಕ್ಲು ಮುಖ್ಯವಾದುಲ್ಲಿರು. ದೇಪಂಡ ಪದ್ರಾಡು ಆತನ 10-16 ಜನಕ್ಕಲಾದಲ್ಲ ತಮ್ಮ ಸಮಾನ ಮಲ್ತೊನವಿರತ್ತೆ. ಆಯ್ನಿರ್ದವರ ಅಕ್ಲಿಗೆ ಗೌರವ ಕೊರಡಾಪುಂಡು.
ಎಂಚನಿಕುಲು ಶಿವಬಾಬನ ಏಜೆಂಟ್ ಆದುಳ್ಳರು. ಮಾತಾ ಏಜೆಂಟುಲ ಒಂಜೇ ರೀತಿ ಉಪ್ಪುಜೀರು. ನಂಬರ್ ವಾರು ಉಪ್ಪೇರು. ಆಂಡಲ ಸಹ ಏಜೆಂಟ್ ಆದುಲ್ಲಿರತ್ತೆ. ಕೆಲವರಂತೂ ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೇರು. ಪಗಿಲು ರಾತ್ರಿ ಸೇವೆಡೇ ತತ್ಪರರಾದುಪ್ಪೇರು. ಶಿವಬಾಬಲ ಸಹ ಮುಲ್ಪ ಸೇವೆಗಾದು ಬೈದರತ್ತೆ. ಬಾಬಾ ತೆರಿಪೇರು ಯಾನ ಡಬಲ್ ಕಾರ್ಯನ ಮಲ್ಪವೆ, ಭಕ್ತರನ ಸೇವೆಯನ್ನು ಮಲ್ಪವೆ. ನಿಕ್ಲಿಗೆ ಗೊತ್ತುಂಡು ಇಡೀ ಪ್ರಪಂಚಡು ಸಾಕ್ಷಾತ್ಕಾರ ಮಲ್ಪವನ ಕರ್ತವ್ಯನು ಏರು ಮಲ್ಪೇರು. ಭಲೆ ನಾಟಕಡು ಮಾತಲ ಸುರುಡ್ದೆ ನಿಗದಿಯಾದುಂಡು. ಅವೇ ಸಮಯದ ಸಾಕ್ಷಾತ್ಕಾರ ಆಪುಂಡು. ಪರಮಾತ್ಮನ ದಿವ್ಯ ದೃಷ್ಟಿ ಹಿಡಿದು ಸಾಕ್ಷಾತ್ಕಾರ ಮಲ್ಪೇರು ಪಂಡು ತೆರಿಪವೇರು. ಅಲ್ಪ ಮುಲ್ಪ ಸಾಕ್ಷಾತ್ಕಾರವಾಪುಂಡು. ಈ ಸಾಕ್ಷಾತ್ಕಾರಗಳ ಸಹ ನಾಟಕಡು ನಿಗದಿಯಾದುಂಡು. ಇಂದೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು. ಇಂದು ಹೊಸ ಪಾತೆರಾದುಂಡು. ಹೊಸ ಸೃಷ್ಟಿ ಬುದ್ಧಿದು ತಿರುಗೊಂದುಪ್ಪೊಡು. ಈ ಸುದರ್ಶನ ಚಕ್ರ ಕೆಲವರಿಗೆ ಮಸ್ತ್ ವೇಗವಾದ ಪಂಡ ಸ್ಪೀಡ್ ಆದು, ಕೆಲವರಿಗೆ ಮಂದಗತ್ತಿಟ್ಟು ತಿರುಗುಂಡು. ನಿಗ್ಲು ಸುದರ್ಶನ ಚಕ್ರಧಾರಿಯಾದುಳ್ಳರು. ಸೇವೆಡು ಬುದ್ಧಿ ನಂಬರ್ ವಾರ ನಡತೊಂದುಪ್ಪುಂಡು. ಕೆಲವರಿಗಂತೂ ಸುದರ್ಶನ ಚಕ್ರ ತಿರ್ಗವನ್ನೇ ಇಜ್ಜಿ ಗಾಲಿ ಅಂತೂ ಬೀಜೊಂದೆಪ್ಪುಂಡು. ಆಂಡಲ ಕೆಲವರು ಮಸ್ತ್ ವೇಗವಾದ ತಿರುಗುವರು. ನನ್ನ ಕೆಲವರನ್ನ ಅವು ಕಡಿಮೆ ತಿರುಗುಂಡು. ಕೆಲವರನ್ನಂತೂ ಪೂರ್ತಿ ತಿರುಗುನೇ ಇಜ್ಜಿ ಸುದರ್ಶನ ತಿರ್ಗೋಜರು ಪಂಡಿತ್ತಂಡ ಬಾಕಿ ದಾದ ಪದವಿನ ಪಡೆಪರು ಆಯ್ದವರ ಇಂದು ಹೊಸ ಪಾತೆರಾಣತ್ತೆ. ಬಾಬಾ ತೆರಿಪ ಒಂದು ಪೇರು ಆಸ್ತಿನ ಪಡೆಯೋಡು ಪಂಡಿತ್ತಂಡ ಇತ್ತೇನೆ ಪಡೆಲೆ ಇಜ್ಜಿ ಪಂಡಿತನ ಅಂತ್ಯಡು ಬುಳಿಪರು ಪಶ್ಚಾತ್ತಾಪ ಮಲ್ಪರು. ಶಿಕ್ಷಕನು ಪ್ರತ್ಯಕ್ಷ ಮಲ್ಪಡತ್ತೆ. ಇಂದು ಏತು ಮಲ್ಲ ಕಾಲೇಜ್ ಆದುಂಡು. ಎಡ್ಡೆ ಓದಿ ಎಡ್ಡೆ ಪದವಿನೇ ಪಡೆಪರು. ಎಂಕ್ಲು ಪೂರ್ಣ ಅನುಕರಣೆ ಮಲ್ಪ ಪಂಡು ಪ್ರತಿಜ್ಞೆ ಮಲ್ಪಡು. ಫಾಲೋ ಫಾದರ್ ಮದರ್ ಈ ರೀತಿಲ ಅತ್ತು. ಬ್ಯಾರಿಸ್ಟರ್ ಜೋಕುಲು ಬ್ಯಾರಿಸ್ಟರ್ ಪದವಿನೇ ಪಡೆಪೇರು ಪಂಡತ್ತು. ಕೆಲವರು ಡಾಕ್ಟರ್ ಆಪನಾಕುಲು, ಕೆಲವರು ಇಂಜಿನಿಯರ್ ಆಪನಾಕುಲು, ನಲ್ಲ ಕೆಲವರಂತೂ ಕಲ್ವೇರ್ಲ ಸಹ ಆದು ಬಿಡ್ಪೇರು. ಬಾಬಾ ತೆರಿಪೇರು ಎನ್ನ ಪ್ರತ್ಯಕ್ಷತೆ ಮಲ್ಪರೆ ನಿಕುಲು ನರದು ನಾರಾಯಣದು ತೊಜ್ಪಲೆ ಅಪಗೆ ಎನ್ನ ಗಾಯನಲ ಆಪುಂಡು. ನಿಖಿಲ್ನಲ ಸಹ ಆಪುಂಡು. ನಿಖಿಲು ಸಹ ದೇವತೆ ಆಪರು. ಎನ್ನ ಮಂದಿರಳ ಆಪುಂಡು. ನಿಖಿಲ ಮಂದಿರಳ ಆಪುಂಡು. ಮುಖ್ಯವಾದ ಶಿವಬಾಬನ ಒಟ್ಟಿಗೆ ಮಂದಿರ ಓಡು ಪಂಡ ಶಿವಬಾಬನ ಒರಿಯನ ಮಂದಿರ ಆದುಪ್ಪೋಡು. 5 ಬಕ್ಕಾಕಲ ಜೊತೆ ಬ್ರಹ್ಮ ಬಕ್ಕ ಜೋಕುಲು ದಿಲ್ವಾಡ ಮಂದಿರಡು ಮಸ್ತ್ ಪ್ರಕಾರದ ಕುಲಿರತ್ತೆ. ಇಂದುವೇ ಮಲ್ಲ ಹಿಡ್ದಲ ಮಲ್ಲ ನೆನಪಾರ್ಥವಾದುಂಡು. ನಿಕುಲು ಚೈತನ್ಯಡು ಕುಲ್ದರು ಶಕ್ತಿಯರನ್ನು ಪಿಳಿತ ಮಿತ್ತು ಸವಾರಿ ಮಹಾರಥಿನು ಆನೆದ ಮಿತ್ತು ಸವಾರಿ ತೊಜ್ಪೋಯರು. ಗಜನು ಮೊಸಲೆ ನಿಂಗುಂಡು ಬಾಬಾ ಪಂಡ ಆನೆನು ಮೊಸಲೆ ನಿಂಗುಂಡು. ಬಾಬಾ ನೆನಪುಡು ಇಜ್ಜನ್ ಪಂಡಿತ್ತಂಡ ಮಾಯ ಪನ್ಪನ ಮೊಸಲೆ ತಿಂದು ಬಿಡ್ಕೊಂಡು ಎಡೆಡ್ಡೆ ಮಹಾರಥಿ ಲಕ್ಕలను ಸಹ ಇಂದು ತಿಂದು ಬಿಡ್ಕೊಂಡು. ಇಂದೆಟ್ಟು ಮಸ್ತ್ ಗಂಭೀರತೆ ಬೋಡು. ಬೊಕ್ಕ ಯಾನ್ ಇಂದೇನು ಮಲ್ಪೆ ಪಂಡ ಅಭಿಮಾನಲ ಬರ್ರಬಲ್ಲಿ. ಏತು ಸಾಧ್ಯನೋ ಆತು ಪ್ರತಿಯೊಂಜಿ ಪಾತೆರಡು ಮಾತೆಯರನು ದುಂಬುದಿಯೋಡು. ಮಾತೆಯರಿಗೆ ಗೌರವ ಕೊರುಡು. ಮಾತಾ ಬೀಗದ ಕೈಕುಲು ಮಾತೆಯರನ ಕೈ ಟುಪ್ಪುಲಿ. ಮಾತೆಯರನ ಮುಖಾಂತರ ಸಮಾಚಾರಗಳ ಬರಡು. ಕೆಲವೊಂಜಿ ಕಡೆ ಕನ್ಯೆಯರು ಅತ್ತಂಡ ಮಾತೆಯರು ಹಿಡ್ದಲ್ಲ ಕುಮಾರಿಯರು ಬುದ್ಧಿವಂತರಾದುಪ್ಪೇರು. ಅಕುಲು ಸಲಹೆಯನ್ನು ಬರೆಯೋಲೆ ಆಪುಂಡು. ಆಜ್ಞಲ ಸರ್ಕಾರದಾದುಂಡು. ರಾಜ್ಯ ರಾಣಿಯಾದುಪ್ಪುಂಡು. ಸುರುಕು ರಾಣಿ 5 ಬೊಕ್ಕ ರಾಜೆ ಸುರುಕು ಮಾತಾ ಗುರುಬೋಡು. ಪುರುಷರು ಗುರುಕುಲಾಕುನ ಕಾಯ್ದೆ ಇಜ್ಜಿ ಮಾತೆಯರನ್ಲ ದುಂಬುದಿಯೋಡು ನಿಯಮಲ ಇಂಚೆನೇ ಪನ್ಪುಂಡು. ಭಲೆ ಕೆಲವೊಂಜಿ ಕಡೆ ಪುರುಷರ್ಲ ನಿಮಿತ್ತ ಆದುಪ್ಪೇರು. ಅಕುಲು ಮಾತೆಯರನ್ನು ಜ್ಞಾನೋಡು ಲೆತ್ತೊಂದು ಬರ್ಪೇರು. ಆಂಡ ಮೆಜಾರಿಟಿ ಮಾತೆಯರನ್ನಾದುಂಡು. ಯಾನು ಮಾತೆಲ್ಲ ತೆರಿಯೊಂದೆ ಬುದ್ಧಿವಂತೆ ಆದುಲ್ಲೆ ಪಂಡು ಅಹಂಕಾರ ಒಪ್ಪೆರವಲ್ಲಿ. ಮಾತೆಯರನ್ನು ಬುದ್ಧಿವಂತರಾದ ಮಲ್ಪೊಡಾಪುಂಡು. ಮಾತೆಯರನ ಮುಖಾಂತರ ಸೇವಾ ಕೇಂದ್ರ ಇಂಚಿನವನು ಮಲ್ಪೊಡಾಪುಂಡು. ಅಂತ್ಯಡು ಸನ್ಯಾಸಿಲು ಮುಂಚಿನ ಕಲೆಗಳ ಸಹ ಮಾತೆಯರನ ಬಾನೊಲೆ ನಾಟದು. ಐನೇರದವರ ನಿಯಮದನುಸಾರ ನಡಪಾಡು. ಪರಂಪಿತ ಪರಮಾತ್ಮನ ನಿಂದನೆ ಮಲ್ಪನವರು ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಬಾಬಾ ಮಾತೆರೆಗಳ ಸೂಚನೆಯನ್ನು ಕೊಡ್ಪೇರು. ಮಸ್ತ್ ಮಧುರ ಆದುಪ್ಪಡು. ಏರ್ನನೆ ಪಾತ್ರ ಇಷ್ಟವಾದಿತ್ತಂಡ ಒಂಜಿ ಕೆಬಿರಿದು ಕೇಳಲಿ ನನಂಜೆರಿದು ದೆತ್ತುಬಾಡ್ಲೆ. ಕೋಪಲ ಮಸ್ತ್ ನಷ್ಟ ಮಲ್ಪುಂಡು. ಕಾಮೊಡ್ದುಲ ಕೋಪ ದ್ಯಾಗ್ ದುಂಬಿಜ್ಜಿ ಪಂಡ ಕೆಲವರು ಬರೆಪೇರು. ಅಂಡ ಮುಲ್ಪ ಕಾಮ ಅಂತೂ ಆದಿ ಮಧ್ಯ ಅಂತ್ಯ ದುಃಖ ಪ್ರಾಪ್ತಿ ಮಲ್ಪ ಉಂಡು. ಪತಿತ ಪಾವನ ಒರಿಯೇ ಬಾಬಾ ಪಂಡು ಗಾಯನ ಉಂಡು. ಸನ್ಯಾಸಿಲು ಪಾವನ ಅದು ಮಲ್ಪೆರ ಸಾಧ್ಯ ಇಜ್ಜಿ. ಐನರದವರ ನಿಖುಲು ಹೊಸ ಪಾತೆರನು ಕೇನುವರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ನಿಖಿಲಿಗೆ ಓದವೇರು. ಅರೆನೆ ಶ್ರೀ ಪಂದು ಪನ್ಪೇರು. 5 ಬೊಕ್ಕ ಮನುಷ್ಯ ಸೃಷ್ಟಿಯನ್ನು ಶ್ರೀ ಲಕ್ಷ್ಮಿ ಶ್ರೀ ನಾರಾಯಣ ಶ್ರೀರಾಮ ಶ್ರೀ ಸೀತೆ ಪನ್ಪೇರು. ಎಡ್ಡೆ ವಿಷಯ ಅಕ್ಲೇನು ಆ ರೀತಿ ಶ್ರೇಷ್ಠ ಅದು ಮಲ್ತಿನ ಅರಿಯೇರು. ಶ್ರೀ ಶಿವಬಾಬಾ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿ ಹಿಡಿದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ
ಪರಸ್ಪರಡು ಏಕಮತ ಉಪ್ಪಡಾಪುಂಡು ಊರಿ ನನ್ನವರೆ ಗೌರವ ಕೊರಡಾಪುಂಡು ಕೋಪ ಮಲ್ತೊಂದು ಏಪಲ ಸಹ ವಿದ್ಯೆಯನ್ನು ಬಿಟ್ರೆ ಬೆಲ್ಲಿ ರಡ್ಡ್ ಕೋಪಲ ಮಸ್ತ್ ನಷ್ಟದಾಯಕವಾದುಂಡು ಆಯ್ನಿರ್ದವರ ವಾಪ ಆತಿರ ಇಷ್ಟ ಅದು ಪುಜೋ ಐನು ಒಂಜಿಕೆ ಬಿಡ್ದಕ್ಕೆ ಎಂದು ನನ್ನೊಂಜೆರ್ದು ಜೆತ್ತು ಬರಡಾಪುಂಡು ಕೋಪ ಮಲ್ಪೆರ ಬೆಲ್ಲಿ ಮಸ್ತ್ ಮಸ್ತ್ ಮಧುರ ಅದು ಕೊಡಾಪುಂಡು ವರದಾನ ಬುದ್ಧಿದ ಮುಖಾಂತರ ಶುದ್ಧ ಸಂಕಲ್ಪದ ಭೋಜನ ಸ್ವೀಕಾರ ಮಲ್ಪುನಂಚಿನ ಸದಾ ಸ್ವಚ್ಛ ಹೋಲಿ ಹಂಸ ಭವ ಹೋಲಿ ಹಂಸಲು ಏಪಲ ಸಹ ಬುದ್ಧಿದ ಮೂಲಕ ಜ್ಞಾನದ ಮುತ್ತುನ ತಂದೆ ಬೇತೆ ಎಂಚಿನೆಲ್ಲ ಸಹ ಸ್ವೀಕಾರ ಮಲ್ಪುಜಿ ಹೋಲಿ ಹಂಸ ಪಂಡ ಸದಾ ಸ್ವಚ್ಛ ಸದಾ ಪವಿತ್ರತೆಯೇ ಸ್ವಚ್ಛತೆಯಾದುಂಡು ಹೋಲಿ ಹಂಸ ಸಂಕಲ್ಪವನ್ನು ಸಹ ಅಶುದ್ಧವಾದ ಪುಣ್ಯನು ಮಲ್ಪುಜಿ ಸದಾ ಶುದ್ಧ ಸಂಕಲ್ಪದ ಭೋಜನ ಸ್ವೀಕಾರ ಮಲ್ಪುನಂಚಿನ ಹೋಲಿ ಹಂಸ ಸದಾ ಆರೋಗ್ಯವಂತರಾದುಪ್ಪೇರು ಅಕ್ಲಮಿತ್ತು ಏರ್ನನೇ ಪ್ರಭಾವವೇ ಸಾಧ್ಯ ಇಜ್ಜಿ ಸ್ಲೋಗನ್ ತಮ್ಮ ಮನಸ್ಸದ ಮೂಲಕ ಶಾಂತಿ ಕುಂಡನು ಪ್ರತ್ಯಕ್ಷ ಮಲ್ಪುನಂಚಿನ ಶಾಂತಿ ಪ್ರಿಯ ಆತ್ಮಾಗ್ಲೇ ಅಚ್ಚ ಓಂ ಶಾಂತಿ.